ನೀರುಳ್ಳಿ ಮುಂಚಿ ಮುಂಚೆ ಅವಲ ಮುಂಚೆ ಮಲ್ಲ 20 ಜನ ಅಡಿಗೆ. 10 ಜನದ. 10 ಜನದ ಪೂರ ಒಟ್ಟಾರೆ ಸಾರ. ನೀರುಳ್ಳಿ, ಮೆಣಸು. Welcome back to YouTube channel Tulunadu brothers. ಇತ್ತೆ ವಿಷಯ ಬಂಡದ ಇತ್ತ ಪಂಡ ಇನಿ ಅಡಿಗೆ ಉಂಡು ಅಂಚ ಆಮೇಲೆ ತುಚ್ಪೆ ಗೈಸ್ ಲೇಬಲ್ ಗಾಯ್ಸ್. ಆಟಿಟ್ ಇಲ್ಲೇ ತೋಮ್ನ ಒಂಜಿ ಕಾರ್ಯಕ್ರಮ ಇತ್ತು. ಅಂಚ ಜವನವರು ಅಡಿಗೆ ಮಂದಿನ ತುಚ್ಪೆ ಗೈಸ್. ಐಟಮ್ ಪಂಡ್. ಒಂದು ಶುಂಠಿ ಮೂರು ನೋವು, ಲಿಂಬೆ ನಾಲ್ಕು ಉಂಡು. ಮೂರನ್ನು ನಾವು ಪುಂಟದ ಮಾಡ್ರ ಬೊಕ್ಕ ಒಂದು ಕೊತ್ತಂಬರಿ, ನೀರುಳ್ಳಿ, ಮುಂಚಿ ಮುಂಚೆ ಅವಲ ಮುಂಚೆ ಮಲ್ಲ. ಆ ಮುಂಚೆ ಅತ್ತು. ಆ ಒಂದು ಜೀರಿಗೆ, ಬೆಳ್ಳುಳ್ಳಿ, ಟೊಮೆಟೊ ಬೊಕ್ಕ ಬಟಾಟೆ. ಬಲೆ ಉಲೈ ಪೋಯಿ ಅಲ್ಲಿ ಅಡಿಗೆದ ಕಣಕ್ ಪಡ್ದಿರಿ ಗಮ್ಮತ್ತು ಬಲಿ. ಪೊಯ್ ಪೊಯ್. ಕರಿನ ದಾರಾಯಿ ರಡ್ಡು ಬಗೆ. ಒಂದು ಚಿಲ್ಲಿಗೆ ಸಾಸ್, ಮಟನ್ಗೆ ಇಡಲಿ. ಉಲಾಯಿ ಕಣಕ್ ಪಡ್ದರ. ಹೌದು. ಉರುಳೆಗೆ ಮಡ್ಡಿ ಹಿಡ್ದನ. ಇದು ಜವನರಿಗೆ ಮಡ್ಡಿ. ಏರೆ. ಬಲಿ ನೋಡಿ, ಕುಕ್ಕರ್ ಮುಂದೆ ಇರ್ತದೆ ಬಟಾಣಿ ಸುಕ್ಕಾಗಿ. ಬುಕ್ಕ ಇರಗ ಒಯ್ದಿರ್ತದೆ ಗುಣಾರಾಗ. ಕೆತ್ತಿ ಉಂಟು. ಕೆತ್ತಿ ಉಂಟು ಇದೆ ಕಬಾಬು. ಅಂಚ ನಾನಾ ತರದ ವಿವಿಧ ಬಗೆ ಉಂಡು. ಅಂದ್ ಈರೊಂಜಿ ಅಡಿಗೆದಾರನ ಬಗ್ಗೆ ಪಲ್ಲೆ ಒಂದೊಲ್ತ ಜನ. ಅಡಿಗೆದ ಏನೇ ಏನ್ ಅಡಿಗೆದ ಈಗ? ಇದು ಒಕ್ಕಡೆ ಇದು ಅದೇ ಐಟಮ್. ಅಡಿಗೆದ ಏನಂತ? ಅದು ಐಟಮ್ ಒಕ್ಕಡೆ ಬಂದದ. ಅಡಿಗೆದ ಗೊತ್ತಾಗ್ತದೆ ಅಡಿಗೆದ ಏರುದು. ಅಂದ್ ಹಂಗಿದೆ ತೂನಗನೆ ಗೊತ್ತಾಗ ಅಡಿಗೆ. ಓಯ್ ನೋಡಿ ಬೇ. ಇಂದೇರು ಪಂಜು. ಪತ್ತಂಡೆ ಲಕ್ಕುಣಿ. ಜಾನ್ ಅಬುಬಕ್ಕರ್. ಆ ಯಾ ಬೇರು. I Wilson. Wilson, Wilson. Wilson D'Souza. ಇಂದೇರು ಇಂದು ಸರೋಜಿನ ಇಡ. ಅಬ್ಬಕರಾಣಿ, ಅಬ್ಬಕರಾಣಿ. ಹಬ್ಬಕರಣಿ. ಇದು ಬೋಜೆ. ಮಲ್ಲ ಶೆಫ್ ಅಲ್ಲಿ ಕುಡಿದಿರಿ ನಾವು ಎಲ್ಲ ಪೋಯಿ ಪಣೋಡ್ತಿ. ಐತೆ ಮೊಬೈಲ್ ಚಾಲತ್ ಅಂದು ಓಲ್ಪದಾರ ಸರ್. ಬಂದಾರದಾರು ಇಂಚಿರ್ಲಿ ಸರ್. ಮೈನ್ ಮೈನ್ ಕುಕ್ ಬಂದಾರ. ಸರ್ ಇರ್ಕರಲ್ಲಿ ಅಂಚಾಲ್ಪರಲ್ಲಿ. ಶೆಫ್ ಶೆಫ್ ರಮೇಶ್ ಬಂದದು. ಆರು ವೈಟ್ ಇದ್ದೇರು ತುಂಬು. ಆರು ವೈಟ್ ಜೇಸ್ ಬಿಡಿತೇರ ಅಂದು. ಅಂಚದ ಅಡಿಗೆ ಅದಕ್ಕೆ ವೈಟ್ ಇದ್ದೇರು ಏತ್ ಏತ್ ಜನ ಅಡಿಗೆ ಅಂತಾರೆ? ಅಡಿಗೆ 105 ಜನದ ಅಡಿಗೆ, 200 ಜನದ ಅಡಿಗೆ ಪೂರ ಅನ್ಪೇರು. 50 ಜನ ಅಡಿಗೆ. 10 ಜನದ. 10 ಜನದ ಪೂರ ಒಟ್ಟಾರೆ ಸಾರ ಮರ ಕರ್ತು ಮಾಡೋಣಿ. ಅಂದ ಪಂಚಪುರ ಕತೆ. ಪೂರ ಕತೆ ಪಂಡು ಸುಖೇಜಿ. ಅವೇರು ಕರಿಯನ್ನೇನಾ? ಹೌದಾಯ್ತು ಹರಿದ್ರು ನವಿಲು. ಅವನಾಗಿಲ್ಲ ಹೋಗಿಲ್ಲ. ಎಸ್ ಬಾಯ್ ಗೈಸ್, ಇತ್ತೆ ಪಾಕ ರೆಡಿ ಮಲ್ಪ್ಲೆ. ಪಾಕ ಎದುರ್ದು. ಪಾಕ ಅರ್ಧ ಅಂಡೆ ಹಾಗೆ ಮಸರ ಇತ್ತ ಪಾಡು. ಬೇಸ ಪೂರ. ಬೇಸ ಪೋತು ಅರ್ಧ ಅಂಟೆ ಉಂಟು. ಬೇಸ ಪತ್ತಾರು ಜನ ಉಂಟು. ಆ? ನಿನ್ನ ವಹಿವಾಟು ಅದ ಸುಖೇಶ ಫೋನ್ ಮಲ್ತ ಪೋತು ಬತ್ತೇನೆ ಬದಾತ್ತೊಲಿ ಇಂದು. ಓಲಯ್ಯ. ಬೇಸ ಪತ್ತಲ್ಲ. ತಾರ ಯಾರು ಮಾರ್ರೆ ತೊರ್ರ ಬೋಳ್ಳೆ ಮಾರ್ರೆ. ಹಲೋ ಓಲಾರ್ ಮಾರೈತಿ ಎಕಾಡೆ ಬಂತಂದ್ರೆ. ರಪ್ಪಗಟ್ಟೆ ಅಪ್ಪ ಐತೆ ಬತ್ತನ್ಲಿಕ್ಕಂದದ ಪೂರ ಬೇಸಗು ಉಳ್ಳಿರ್ರಿ. ಜರ್ಮನಿ ಹಿಡ್ದಾರ ಪಣರಾಜಿ ಗಂಟೆ ಬಂದು ಮೂರು ಅರ್ಧ ಗಂಟೆ ಉಂಟು. ಬೇಸು ಜನ ಕಾಪೇರು ನ ಮೂಲು ಮೂಲು ನಾಯ್ತ ಬಗ್ಗೆ ಒಂಜಿ ಕಾತು ಬೇಸೊಪ್ಪು ಮೂಲೂರಿ ಬೋಜಿ ಬೇಸಗು ಕಾಪುನಗ್ಲಿ. ಹೋಜ ಅಲ್ಲೆಲ್ಲ ಬೇಸೊಪ್ಪು ಬರ್ಪೂರು. ಗೊತ್ತೀರಾ? ಹೌದು ಓಜಿ ಜತ್ತ. ಆಯ್ತು ರಪ್ಪಗಟ್ಟು ಬರ್ಪುಣಿತ. ಬೇಸೊಪ್ಪು ಅದೇ ಪತ್ತ ಬರ ಬಣ್ಣಡೀರ ಬತ್ತು ನೀರು ಬೇಸ ಪಾಪಾರು ಬರಡು ಮೆಲಾಣಿ ಬರೋದು. ಹ್ಮ್ ಪೋಯ್ ಪೋಯ್ ಬೇಸೋ ಬತ್ತನ್ ಪೋಯ್ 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 ಗಾಯ್ಸ್. ಏ ಬೇಸೋ ಬತ್ತನ್ ರೆಡಿ ಶೆಫ್ ರೆಡಿ ಚೀಪ್ಸ್ ರೆಡಿ ಆಯ್ರಿ. ನಮ್ಮ ಚೀಪ್ಸ್ ರೆಡಿ ಆಯ್ತು. ಹಾಂ ಸರ್ ಪೋಡ್ ರೆಡಿ ಆಯ್ತಾ? ಬೇಸು ಪೋಡ್ನಾಗ ಪಂತರ ರೆಡಿ. ಪೂರ ಕಡಾಯಿ ಮಾಡ್ಲಿ. ಇದು ಆದಿವಾಸಿ ಹಿಂದುವ ಓರ ಐನಂಟೆ ಲಗ್ಗದ. ಆಯಿ ಜನ ಮದಿಮೆ ದಾನಿ ಮದಿಮೆದ ವಾಲ್ಟು ಜೇರ್ಪುಟ್ ನಾನು. ಶುರುವಾಂಡು ಫಸ್ಟ್ ಬಣ್ಣಲೆ ಹಾ ಬುಕ್ಕ. ಎಣ್ಣೆ ಸರಿ. ಹಾ ವಡಿಕೆ. ಕೊತ್ತಂಬರಿ ಏ, ಕೊತ್ತಂಬರಿ ಬಂದಿದ್ದೆ. ಏಲಕ್ಕಿ, ಲವಂಗ ಇಲ್ಲಿ ಲವಂಗ ಆಯ್ತಾ ಮಾರೆ, ದಕ್ಕಪ್ಪ ಮಾರೆ. ಅಲ್ಲಿ ಏ ಇಂದು ಇಜ್ಜ ಕೈಗೆ ಇಂದೇನಾ ಈ ಕೈ ಕೊಡಿಲ್ಲ. ಮೆತ್ತೆ ಮೆತ್ತೆ ಏ ಕರೆಂಚಿಲ್ಲ. ಪಾಟ್ ಪೂರ ಮೇಸ ಪಡಿ. ಟೊಮೆಟೊ ರೆಡಿಶ್. ಪಾಡಿ ತೂಪುನ ಬರಲೆ ಪಾಡಿ ತೂಪೇರು. ಏನು ಮುಳು ದಿಕ್ಕೆಲಿಗೆ ಬರ್ತೋಡತ್ತೆ ನಾನು. ಮತ್ತೆ ಸ್ವಲ್ಪ ಅಮ್ಮೋ. ಮೇ ಖಾಲಿ ಬಲಿಯವರು. ಏನು? ಆಯ್. ಈ ಮೈ ಎಲ್ಲ ಮೈನೆ ಬುಕ್ಕೇರು ಈ ಈ ಒಂಜಿ ಬಾಕಿ. ಏನ್ ದಣಿ? ಆ, ಅಂಚ ಅವೇ ಚಡ್ಡಿ ಇಡಲದ. ಚಾಟ್ ಇಡುಲ್ಲ. ಆ ಪಾಡು ಪಾಡು ಒರಿಪುಲೇ ಒರಿಪುಲೇ ಮುಗಿಲಿ ಕರಂಜಾರ ಕುಳಿತದು. ನೀರು ಮಾಡಲಿ. ಏ ಐಟಮ್ ಪಂಡದ ಪಾಡಲೆ, ಒಂಜೊಂಜಿ ಐಟಮ್ ಪಾಡಲೆ ಗಾಯ್ಸ್. ಬೇರೆ ಮಾದರಿ ಅವಡು ಅಡಿಪೊಡಿ. ಇಂದ ಸುಕ್ಕಗ. ಇದು ನೀರ್ಲಿ ಇದು ಗೋಲ್ಡನ್ ಬರುವ ತನಕ ಹೀಗೆ ಮಾಡಿ. ಹಾ, ನೀರುಳ್ಳಿಯನ್ನು ಮುಗುಪಿ ಸರಿಯಾಗಿ. ಗೋಲ್ಡನ್ ಬರುವ ತನಕ. ಹಾ, ಸರಿಯಾಗಬೇಕು. ಅಂಡ್ I ಚೂರು ಗೋಲ್ಡನ್ ಕಲರ್. ಟೊಮೆಟೊ ಪಾಡೀರು. ನೆಕ್ಸ್ಟ್ ಟೊಮೆಟೊ ಎಡ್ಡೆ ಎಡ್ಡೆ ಕೆಂಪು ಕೆಂಪು ಟೊಮೆಟೊ. ಟೊಮೆಟೊ ಪಾಡ್ಯ. ಕ್ಯಾಂದ ಆಯ್ತಾ ಬಣ್ಣ ಇನ್ನೆ ಬಣ್ಣ. ಎಣ್ಣೆ ಬಂದಣ್ಣ. ಹಾ ಬಾವೀರ್ ಬಾವೀರ್ ಆ ಪೇಟೆ ಬರ್ತೀರಿ ನಿಲ್ಕೊಂಡು ಬಲ್ಲೆ ಬಲ್ಲೆ. ಪರಿಮಳ ಬರ್ಪುಜಾ. ನೆಕ್ಸ್ಟ್ ನೆಕ್ಸ್ಟ್ ಐಟಮ್ ಪಾಡೊಂದುಲ್ಲೇರು ಪನ್ಲೆನ್ನ. ತೆಂಗಿನ ಗರಿ. ಗರಿ. ತುರಿ. ಹಾ ತುರಿ. ಆ, ಒಂಜಿ ಗರಿ ತುರಿ ಇಕ್ಲ ಒಂಜಿ ಉಲ್ಲ ಮಾರ ಸಾಮಾನ್ಯ. ತೆಂಗಿನ ಕಾಯಿಂದ ತುರಿದ ಗರಿ. ತುರಿತ ಜನ ಎಲ್ಲಿ? ಹಾ. ದಣಿಯ. ಬಾವಿ ಬರ್ತೀರಿ ಬಾವೇಸ್. ಹಾ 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 ಫ್ರೈ ಕುಕ್ಕರ್ ಬರ್ತೀರಿ, ಮೈನ್ ಕುಕ್ಕರ್. ಕುಂಟೊಂದು ಪಾಡ್ಲೆ ಪಾಡ್ಲೆ ಕೆಂಪು ಕೆಂಪು ಅವಡು. ಪೂಜೆ ಬೇಡ. ನಾ ನೆಕ್ಸ್ಟ್ ಕಡೆರಾಗ. ಕಡರಂಬಲು. ಕಡೇರ ಕಡರ ಮೈನ್ ಮಲ್ತ ಜನಂದು ಮೈಸೂರ್ದ. ಅದೇ. ನೀರ ಹುಡುಗೆತ್ತ. ಅಂದ. ಬಲ. ಬಲ್ ನಮ್ಮೆ ಧರ್ಮಗುಳ್ಳಿ ತರ ಪೋಂದುಲ್ಲ ಗಾಯ್ಸ್. ಬರಂದುಲ್ಲೇರು ಮಂಗಾಣಕ್ಲಿ ಬಿರೌಟೆ. ಹಾ ಪುಳ್ಳಾಡೋದಲ್ಮ ಕಡ್ಡಿ ದೆಪ್ಪುಣ. ಹ್ಮ್ ಸುಲಾಭ ಮುಕ್ಲೆ ಎಂದು ಬೋಡುಂದು ಇಜ್ಜಿ ರಾಟೆ ಬಲ್ಲು ಆಡ್ತು ಶೇಪಲ್ನಿ ಅಯ್ಯ. ಹಾಂ ತಡ್ಡಿಯ ಇಡ್ಲಿಯಾ ಮಲ್ಲ ಇಡ್ಲಿಯಾ? ಇಡ್ಲಿ ಮಲ್ಲ ಇಡ್ಲಿ ಎಂಚ ಬಣಲ್ ಮೀತಾರ ಬಣಲೆಟ್ ಸೂಟ್ ಅತ್ತ. ಬಂದ ದಿಕ್ಕೆಲಿಗೆ ವಾಡ್ನು ಇಟ್ಲೆ ಕೊನೆ. ಅಂದ. ಬುಕ ತಿನ್ಪುಡ ತಿನ್ಪಿ ಅಂಚನೆ. ಬೆಳಗಿನ ಉಪಹಾರ ಸ್ಪಾನ್ಸರ್ ಸುಧಾ ಅವರಿಂದ. ಮಲ್ತನೇರ್ ಅದ ಬಲಸುನಿ. ಸ್ಪಾನ್ಸರ್ ಸ್ಪಾನ್ಸರ್ ಸುಧನ ಕ್ಯಾಟರಿಂಗ್ಸ್ ತಗ್ಲಿ ಸ್ಪಾನ್ಸರ್. ಒಂಜಿ ಎರಡು ಮೂಜಿ ನಾಲ್ ಐದು ನಾಲ್. ಅವು ತಿನ್ನಾರ, ಅವು ತಿನ್ನಾರ. ಚಿಕನ್ ಮಗಂಡು. ಬೊಲ್ದು ಚಟ್ನಿ ಪಾಡ್ಲೆ. ಇಂದು ಚಟ್ನಿ. ಚಟ್ನಿ ತುಂದ್ಕೊಳಂದ ಇಂದು ಸೈಲಿ ನಿಂತು ಅವು ವಿಡಿಯೋ ಮಾಡ್ರೆ. ಮೇಡಮ್ ಕಡೆ ಒಂದುಲ್ಲೇರು. ಆ ಪರಿಮಳ ಕಾಪಿ ಕಾಪಿ. ಹಾ, ಒಂಜಿ ಇದೆ ತೊನ್ಲಿ ತಿನ್ನರಂದಿ ಪುನರಂದಿ. ಧರ್ಮದ ಒಣಸು ಬೆಕ್ಕಿ ಹಿಡಿಯ. ಚಲ ಬೆಣ್ಣ ತಿಂತು. ರಮೇಶ್ ಅನ್ನ ಬಲ್ಲಿ ಈ ದಾನಿ ಇಂಚ ಮಲ್ಪುನ. 50 ಪೀಸ್ ಕಬಾಬ್, ಕೆಂಪು ಕೆಂಪು. ಬೊಲ್ಪುರ್ ದಿಂಚಿ ಮೂರೊಂದುಲ್ಲಿ ಮೂರ್ತಿ ಆತಿಜಿ ನಾಲ್ಯನ. ನಾಲ್ಕು ಲಕ್ಕಲು ತೆಂಕ್ಲಿನ. ಮೂರ್ಲೆ ಟೊಮೆಟೊ ಉಲ್ಗುದೇ ಹೋದು ನಾಲಂಟೆ ಗುರ್ರು. ಟೊಮೆಟೊ ಸಾರು ಮಾಡುವುದೇನ ಅದ? ಟೊಮೆಟೊ ಸಾರು ಮಾಡುವುದೇನೆ? ದಾಸುಮಿ, ಸ್ವಲ್ಪ ದಾಸುಮಿ, ಸ್ವಲ್ಪ ಸ್ವಲ್ಪ ಬೇಸೊಪ್ಪು. ಆ ಮೂಲ ನೀರುಳ್ಳಿ, ನೀರುಳ್ಳಿ, ಮೆಣಸು. ಹ್ಞೂ ಹ್ಞೂ ಟೊಮೆಟೊ ಸಾರು ಬಂತು. ಅಲ್ಲಿ ಬರೋಡಿಗೆ. ಮತ್ತೆ ಒಂದೊಂದು ಬೋಲ. ಒಂದು ಮೇರೆ ಟೊಮೆಟೊ ಸಾರು. ಹಾಂ, ಇಡೀ ಮುಗಿಂಡ ಟೊಮೆಟೊ ಸಾರು. ನಾನ್ ವೆಜ್, ಹಾಂ, ಒಂದು ನಾನ್ ವೆಜ್ಜಾ ಅಲ್ಲ ವೆಜ್ ಮುಲ್ ನಾನ್ ವೆಜ್ ರಡ್ಡು ರಡ್ಡು ಉಳ್ಳೇರು ಕುಕ್ಕರ್ನಲ್ಲಿ. ಓ ಜಾರ್ಖಂಡ್ದಾರಲ್ಲ, ಮಲೇಷ್ಯಾದಾರಲ್ಲ. ಹಾಂ, ಇನ್ನು ಪಾಡ್ಲಿಗೆ. ದಾದ ದಾಸನಿಗೆ ಹಿಡ್ಕೊಂಡಲ್ಲಿ. ಕಾಯಿ ಮೆಂಜಿ ಪಾಡೊಂದುಲ್ಲೇರು ಆಪೆದಿಗೆ ಸಾರು ಅವು ಸಾರು. ಬೇದ ಬಟ್ಟೆ ಅವನು ಹೆಲ್ಪರಾ? ಅವ ಹೆಲ್ಪರಾ ಸರ್? ಹೆಲ್ಪರ್. ಆಯ್ತು. ಆಪೆದಾರು ಲಿವರ್ ಬಾಡಿ ಸಾಂಬಾರ್ ರೆಡಿ. ಸೀದಾ ತೂಪುಣದ ಆಯ್ತು. ಜಗ್ಗೊಂದು ಬಲ್ಲ ಪೋ ಭುಜ. ಮಜಾ ಪಕ್ಕ ಬರಡಿ. ಈ ಪೇದವು. ಅವು ಇಪ್ಪಡಿಯಾ ಟೇಸ್ಟ್. ಇದು. ಪಾಣಿ ಗಂಟೆ ಗಂಟೆ ನಮ್ಮಡ. ಗಂಟೆ ಇಂಚಿನ ಪೂರ ಕಜಾವು ಆತು ಕೋರಿ. ಬೇದ ಮೇಸ್ತ್ರಿ ಎಲ್ಲ ಕುಂತುಂತಿ. ಯಾಕಂದ್ರೆ ಮೈನ್ ಬಂಡೆ ಇತ್ತೆ ಅಲ್ಲೊಂದು ಒಂದು ಸೈಡ್ ಮಾರ್ರೆ. ಕೈಟ್ ಇತ್ತಿತ್ತು ಪಾಡು ಮಾರ. ಅಂಚಾಡ. ಮಿತ್ತಲಿಡು ನಿನ್ನೆ. ಸರಿ ಜಿ, ಟ್ರೈನಿಂಗ್ ಸರಿ ಕೊರಡೆ. ಸುಖಿಸದ. ಅದೇ ಅವು ನೀರು ಬರಕ್ಕೆ ಬಹುದು. ಅವು ಟೇಸ್ಟ್ ಇದೆಯಾ? ಟೇಸ್ಟ್ ಸ್ಯಾ ಗೊತ್ತಿಜೀವನ್ ಟೇಸ್ಟಿಗೆ. ಬೊಕ ಇಂಚಿನ ಅಂಚನೆ ಅನ್ಕೊಳಣ. ಮಗು ಮಗು. ವೆಜ್ ಇದೆ, ನಾನ್ ವೆಜ್ ಇದೆ ಗೊತ್ತಿ, ನಾನ್ ವೆಜ್ ಇದೆ, ವೆಜ್ ಇದೆ ಗೊತ್ತಿ. ಬೀನ್ಸ್ ಬೀನ್ಸ್ ಕಚ್ಚಿ ಕೊಂಚ ಬೇತೆ ಜನ ವೆರೈಟಿ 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 ಜನ. ಕುಕ್ಕರ್ ಏನು ಪೂರ, ಕುಕ್ಕರ್ ಏನು ಪೂರ ಮಲೇಷ್ಯಾ ಇರ್ತಾ ತುಂಬ ಬಿಜಂತ ಬಿಜಾಪುರದ ನಾವು ಮಾಡುವ ಇದನ್ನು ಮೊದಲು ಬೆಲ್ಲ ಹಾಕಬೇಕು. ಹಾಂ, ಆಮೇಲೆ ಪ್ಲೇಟ್ ಇಟ್ಟು ಪೊಡಿ ಹಾಕೋದಿದ್ದಾನೆ ಉಂಟು. ಒಂದು ಚೌಟ ಹಾಕಬೇಕು, ಚಮಚ. ಹಾಂ, ನೀರು ಬಿಡು, ಇಂಜರ್ ಕೂಡ. ಏತ್ ಗ್ಲಾಸ್? ನಾಲ್ಕು ಗ್ಲಾಸ್ ಇತ್ತು. ಇಂಜರೆ. ಸ್ಟ್ರಾಂಗ್, ನಮ್ಮಲ್ಲಿ ಸ್ಟ್ರಾಂಗ್ ಚಹಾ ದೊರೆಯುತ್ತದೆ. ಇದು ಕುದಿ ಹೋಗಿದ್ದಾನೆ. ಹಾಂ, ಕುದಿ. ಈಗ ಕೊಡಲಿಜ್ಜ ಮಹಾರಾಜ್, ಕೊಡೆ ಪರ್ಲ ಬುಜ ಈತ ನರ್ಕಾರ ನಿಕ್. ಹಾಂ, ಆ ಲಾಸ್ಟ್ದ ಅದ, ಲಾಸ್ಟ್ ಐಟಮ್ ಬುಡನಲ್ಲಿ. ಜಾಲಿ ಉಂಡದ. ಜಾಲಿ ಉಂಟು, ರೆಡಿ ಆಗ್ತದೆ. ಎಡ್ಡೆ ಬೇಯುಡು. ಓಕೆ, ಒಂದು, ಎರಡು. ಈಗ ಈ ಒಂದು ಪಕ್ವತ ನೋಡು ಪಟ್ಟಾಗ. ಬೊರ್ಚಿ ಅದೇ. ಏನಂತ ಜಾಸ್ತಿ ಹೊಡುದು ನಮ್ಮ ಮುನಾಲೈ ನೋಡುದು. ಅಂಚಿನ ಇದೆ ಬೈತೆ. ಒಣಸ್ ಮಲ್ತು ಬಿನ್ನೆರ್ ಪೂರ ವಿದೆಡಿಯೆರ್. ಕಾರ್ ಕಾರ್ ಒಂದು ಇನ್ನೊಂದು ಸ್ಟ್ಯಾಂಡ್ ಸ್ಟ್ಯಾಂಡ್ ಜಾಗ್ತೆ ಕಾರ್ ಚೂರು ಚೂರು ಹಾಕ್ಲಿ ಹಂಚಿ. ಹ್ಞೂ, ಇಲ್ಲಿ ಹಾಂ, ಕೊಳಿ ಕೊಳಿ. ಓ ಹೌದು. ಲೆಗೇಜಿ ಲೆಗೇಜಿ ಓಯ್ ನೀತೆ ಕೊಡ್ತದ ನೀತೆ ಕೊಡ್ತದೆ. ಪಿಂಡೇರ್ ಬರ ಪೋಯೆರ್ ಇಲ್ಲ ನೆಂಟು ಮಲ್ತೊಂದುಲ್ಲೆ. ಬೈ ಕ್ಯಾಟ್ಸ್. ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ, ಸಬ್ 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 ಸಬ್ಸ್ಕ್ರೈಬ್ ಮಾಡಿ.